ದಾದ ಬೊಟ್ಟುನ್ ಬೇ ದಾದ ಬೊಟ್ಟುನಿ ಹಾಯ್ ಹಾಯ್ ಅಕಲವಿ ಹಾಯ್ ಹಾಯ್ ಮಂತಿಯಮ್ಮ ಬಂದೆ ಎಂಗ್ಲ ಅಜ್ಜಿಲ್ಲ ಅಂದ ಅಜ್ಜಿಲ್ಲ ಎಂಕುಲ್ ಇತ್ತ ಅಜ್ಜಿಲಾಡುಲ್ಲ ನನ್ನ ಬಂಗಾರ ದೆಪ್ಪರೆ ಪೋಪಿನಿಂದಿಲ್ಲ ನೆಕ್ಸ್ಟ್ ವಿಡಿಯೋ ಬಕ್ಕದಷ್ಟು ನೆಕ್ಸ್ಟ್ ಹೇಳತಿ ಐ ಮುಗಿಪಿ ಅಂತಲೇ ಮಂಗಲ ಎನ್ನತ್ತಿ ಚರಣ ಈಸಿಯಡುಂಡು ಮಾರೆ ಒಂದಿನ ಪರಿಚಯ ಮಾತಾಡ ಪರಿಚಯ ಅವು ಪೋಪುಜಿ ನಿನ್ನೆ ಕೆಬಿತುಲ ಎತ್ಲ ಪೌಡರ್ ಉಂಟು ಕೆಬಿತು ಬೇರೆ ಬನ್ನಿಡತ್ತೆ ಇಂట్లో ಪೂರ ಒಂಜಿ ಮದಿಮೆದ ಜ್ಯುವೆಲ್ಲರ್ಸ್ ಕಲೆಕ್ಷನ್ಗ್ ಪಿದಾರ್ದ ಅಂಚ ಪಿದಾರ್ದ ಕುಲ್ಲದ ಪೋಡಾದ್ರೆ ಪುತ್ತೂರು ಮುಲ್ಲಿಯಾಗ ಪೋಡೊಂದುಲ್ಲ ಸ್ಟೈಲ್ ಫ್ರೆಂಡ್ಸ್ ಎಂಕ್ಲೊಂದು ಮುಲ್ಲಿಯ ಜ್ಯುವೆಲ್ಲರ್ಸ್ ಪುತ್ತೂರು ಎಂಕ್ಲೆ ಭೇಟಿ ಕೊರಿಯ ಬಾರಿ ಎಡ್ಡೆ ಉಂಡು ಬಂಗಾರ ಪೂರ ಬಾರಿ ಶೋಕುದ ಬಂಗಾರ ಉಂಡು ಡಿಸೈನ್ ಪೂರ ಬಾರಿ ಶೋಕ್ ಉಂಡು ನಿಕ್ಲೆಲ್ಲ ವಿಸಿಟ್ ಮನ್ಪ್ಲಿ ಬಾರಿ ಶೋಕ್ ಉಂಡು ಬಕ್ಕ ಸೆಲೆಕ್ಷನ್ಲ ಮನ್ಪೆರ ಎಡ್ಡೆ ಉಂಡು ಬಕ್ಕ ನಮಕ್ ಹೋಗ್ಬೋಡು ಅವು ಮತ್ತು ಶೋಕ ಅದು ಫ್ರೀ ತೊಚ್ಚಿಪದ ಕೊಡ್ತೇವೆ ಈ ದಾದ ಬೊಟ್ಟುನ್ ಬೇ ದಾದ ಬೊಟ್ಟುನಿ ಫ್ರೆಂಡ್ಸ್ ಇಡೀ ಈ ವಿಡಿಯೋ ನಿಮ್ಮ ಅಂತಂದಿಲ್ಲ ನಿಮಗೆ ಇಷ್ಟ ಪ್ಲೀಸ್ ಲೈಕ್ ಮಾಡಿದ್ರೆ ಸಬ್ಸ್ಕ್ರೈಬ್ ಮಾಡಿದ್ರೆ